ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಎಂಕ್ಲು ಚೇವುದ ಬೂರ್ದ ಸಾಂಬಾರ್ ಮಲ್ತೊಂದುಲ್ಲ. ಎಂಕ್ಲು ಚೇವುದ ಬೂರ್ ನಾಡೊಂದುಲ್ಲ. ಮುಲ್ಪ ಮಸ್ತ್ ಚೇವು ತೋಜೊಂದುಂಡು. ಒಗ ಏರ್ ಪೂರ ಎನ್ನ ಚಾನಲ್ ತೂವೊಂದುಲ್ಲಾರ ಅಗ್ಲು ಪ್ಲೀಸ್ ಲೈಕ್ ಮಲ್ಪಿ, ಶೇರ್ ಮಲ್ಪಿ, ಸಬ್ಸ್ಕ್ರೈಬ್ ಮಲ್ಪಿ. ಚೇವುದ ಬೇರು ನಾಟಿಡು ಮಾತ್ರ ಮಲ್ಪೇರೆ ಮಲ್ಪೋಡು ಅದೆಷ್ಟಿಗೆ ಹಾಕಿದೆ ಮಲ್ಪು. ಇದು ದಿಕ್ಕಂಡು ಒಂಜಿ ಪೆಲಕ್ಕ ಇಲ್ಲ ಕೊಯ್ಯ ಫಸ್ಟ್ ನಮ್ಮ ಚೇದು ಬೂರ್ನ ದೆಕ್ಕೊಡು. ದೆಕ್ಕದು ಆಯ್ತಾ ಅವೇನು ಕ್ಲೀನ್ ಮಾಡ್ಕೊಡು. ಕ್ಲೀನ್ ಮಾಡ್ತಾಗಬೇಕು. ಅವನು ಎಲ್ಲೆಲ್ಲ ಕಟ್ ಮಾಡ್ಕೊಂಡು ಇತ್ತೇನೆ ತಾರೀಫ್ ಮಲ್ಪೆರೆ. ಮುಂಚಿ, ಕೊತ್ತಂಬರಿ, ಜೀರಿಗೆ, ಮೆಂತೆ, ಜೀರಿಗೆ ರೆಡ್, ಜೀರಿಗೆ ಮೆತ್ತೆ, ಮಂಜಲ್ ಬೊಕ್ಕ ಮೆತ್ತೆ ಮಿಕ್ಸಿಗೆ ನಮ್ಮ ತಾರೈ ಸಾಮಾನು ಪ್ರಪಾರ್ದು ಗ್ರೈಂಡ್ ಮಲ್ಪೋಡು. ಚೂರು ನೀರುಳ್ಳಿ ಪಾಡು ನೋಡೈಕ್
ಫಸ್ಟ್ ಇಂಕ್ಲು ಒಗ್ಗರಣೆ ಪಾಡೋದಿಲ್ಲ. ಒಗ್ಗರಣೆಗೆ ಫಸ್ಟ್ ತುಪ್ಪ ಪಾಡ್ದು, ತುಪ್ಪಗೆ ದಾಸಿಮಿ, ಬೆಳ್ಳುಳ್ಳಿ ಹುರಿದು, ನೀರುಳ್ಳಿ, ಬೇರು ಸೊಪ್ಪು ಕೂಡ ಪಾಡೋಡು. ಒಕ್ಕ ನೆಕ್ಸ್ಟ್ ನಮ್ಮ ಟೊಮೆಟೊ ನೀರುಳ್ಳಿನ ಫ್ರೈ ಮಾಡ್ಕೊಡು. ಒಕ್ಕ ಆಯ್ತು ಅರಿಕೊಂಡು ಕುಟ್ಟೋಡು. ನೆಕ್ಸ್ಟ್ ನಮ್ಮ ಅರೆಪ್ಪು ಚೇವ್ದ ಬೂರ್ನ ಪಾಡೋಡು ಕಟ್ ಮಾಡ್ತೀನಿ ಚೂರು ಉಪ್ಪು ಪಾಡೋಡು ಟೇಸ್ಟ್ಗೆ. ಚೇವ್ದ ಬೂರು ಬೇಗ ಬೇಯ್ಕೊಂಡು ಹಾಗೆ ಚೂರು ಮಂಜಲ್ ಪಾಡೋಡು. Penjatan kajipu, kaji penjatan deh. Edda na kajipu.
ಚೇವುದ ಬೂರ್ದ ಕಜಿಪು ರೆಡಿ ಆಂಡ್ ರಡ್ಡ್ ವನಸ್ ಮಲ್ಪುಗ ನೆಟ್